ಇಂದ ಕಡೆ ಬೈದ್ಜಿ ಸನ್ನಿ ಹಾಯ್ ಲೈಕ್ ಕೊಡ್ತೆ ಓಕೆ ಥ್ಯಾಂಕ್ ಯು ಎಂಚಲಾರ್ ಬ್ರದರ್ ಒನಸಂಡ ಇದು ಅದ ಸ್ಪೆಷಲ್ ಮೀನುಂಡೆ ಮುಗ್ಗಿಂಡ ಇರ್ ಬೇಗ ಬರ್ಪರತ್ತೆ ನಾನಿಲ್ಲಿ ಬರ್ಪುಜಾರ ನೆನ್ನೆ ನೀವು ಇದು ಬೇಗ ಲೈವ್ ಮಲ್ತಂಡ ಬೊಕ್ಕ ಬಸ್ ಆರ್ಪಣತೆ ಬೇಗ ಬರ್ತೀನಿ ಸುಮಾರು ದಿನ ಆಡತ್ತ ಲೈವ್ ಮಲ್ಪಂದೆಲ್ಲ ಕೇನುಂಡೆ ಜೆರ್ಡ ಪಾತೆರ್ನ ಈಗ ಲೈಕ್ ಎಲ್ಲ ಬೈದು ಜಿಮ್ಮುಲು ಓಂಡು ಮೂಲಿಜ್ಜಿ ನೆಟ್ವರ್ಕ್ ಇಜ್ಜಿ ತೋಜುಂಟು ಪಂಡಕೇನು ಜೇರು ಮಾರ ಒನ ಸಾತುಜಿ ಸ್ಪೆಷಲ್ ತೆತ್ತಿ ಓ ತೆತ್ತಿ ಉಂಡೇನಿ ಅಲ್ಲಕೇನುಂಡಾರೀಗ ನೆಟ್ವರ್ಕ್ ಉಂಡು ಇರುವಂತಾರೆ ನೆಟ್ವರ್ಕ್ ಇಜ್ಜಿಂದು ನೆಟ್ವರ್ಕ್ ಇಜ್ಜಿ ಅನ್ನ ಲೈಕ್ ಬೈದಿಜೆ ಬರು ಬರು ಸುಮಾರು ದಿನ ಬೇಕು ಸುಮಾರು ದಿನ ನಾನು ತೆತ್ತಿದ ಅಂತೆ ಒಲ್ಪಲ್ಲೇರು ಕುಕ್ಕುದ ಮರ ತಟ್ಟಿಟ್ಟುಲ್ಲಾರ ಸುಮಾರು ದಿನ ಆಂಡು ಅಂದತ್ತೆ ಅವೇ ಕೇಂದುಜಿ ಕೆತ್ತಿದ ಇನಿಯೇ ಕೇನ್ ಕೆತ್ತಿ ಎಂದು ಲೈವ್ಲ ಮಲ್ತಜೆ ಸುಮಾರು ದಿನ ಆಂಡೆ ಯಾನ್ ಇಲ್ಲಾಡು ಪಿದಾಯಿ ಕುಲ್ದೆ ಪಿದಾಯಿ ವಾಡಿಯಾರ ಇಲ್ಲಾಡು ಏರ್ ಮಾರೇನು ಇಲ್ಲಾಡು ಪಿದಾಯಿ ಬಾಣಿ ಬರ್ಸಾರ್ಪು ಜೆತ್ತೆ ಪದ್ನಾಲ್ಕು ಜನಲ್ಲರ ಎರಡು ಬರ್ಸ ಇಜ್ಜಿ ಆತೆ ಬರ್ಸ ಇಜ್ಜಿ ಆತೆ ಎಕಡೆ ಇನ್ನ ಬರ್ಸನೆ ಬರೋ ಒಂದು ಎತ್ತನ ಮಾರೆ ಒಲ್ಪಿಗೆ ಸುರಾತನು ಬರ್ಸ ಬರೋ ಒಂದು ಎತ್ತಂಡು ಬನ್ನಿ ಬನ್ನಿ ಜನರೇ ಮಧ್ಯಾಹ್ನ ಬಕ್ಕ ಬರ್ಸ ಇಜ್ಜಿ ಮುಲ್ಪ ಕಾಂಡ ಎತ್ತುಂಡು ಓ ಇಂಚಿ ಬರೋಂದು ಎತ್ತುಂಡಿ ಇಂಚಿ ಸಾಧಾರಣ 2 ಗಂಟೆ ಮುಟ್ಟ ಬರ್ಸ ಎತ್ತುಂಡು ಬೊಲ್ಪುಡ್ದು 10 ಗಂಟೆ ಸ್ಟಾರ್ಟ್ ಆಯ್ತು ನಿಂಚಿ ಬಸ್ ಅಥವಾ 9:15 ಸ್ಟಾರ್ಟ್ ಆಯ್ತು ಬಸ್ ಅವೇ 10 ಗಂಟೆಗೆ ಸ್ಟಾರ್ಟ್ ಆಯ್ನೆ ಬರ್ಸ 2 ಗಂಟೆ ಮುಟ್ಟ ಬರೋಂದು ಎತ್ತುಂಡು ಕಂಟಿನ್ಯೂ ಬರೋಂದು ಎತ್ತುಂಡು ಬರ್ಸ ಜೋರಿಜ್ಜಿ ಬರೋಂದು ಇತ್ತುಂಡು ಇತ್ತೆ ಬರ್ಸ ಇಜ್ಜಿ ನಾನು ನೈಟ್ ಉಂಡದ ಅದನ್ನ ಗೊತ್ತಿಜ್ಜಿ ಅಬದಾದ ಅಲ್ಪೆ ಏನ ಲೈಕೆ ಬೈದಿಜ್ಜಿ ಎಲ್ಲಿ ಹೋಯ್ತು ಲೈಕ್ ಕೊಡೆ ಪೋಂಡು ಲೈಕ್ ಜೀರ್ ಬರ್ನಾನೆ ಲೈಕ್ ಕೊರ್ಪಾರು ಓಡೆ ಪೋಂಡ ಗೊತ್ತು
ಕನಕ್ ಪಸಂದ್ ಪೋಯರಿನಿ ಅಂದೆ. ಓ ಕನಕ್ ಪತ್ತೊಂದು ಪೋಯರಾ. ಪೂರ ಚಂಡೆ ಐತೆ ಬಸ್ತದ ಕನಕ್. ಪಜ್ಜಿ ಕನಕತೆ ದಾದಾಪು ಮುಲ್ಪ ಉಂಡು ಲೈಕ್ ಅಲ್ಪೊಂಡೆ ಅಂಚನೆ ಅವಲೆ ಉಂಡಂದ ಮೂಲಿಜ್ಜಿ ಮುಲ್ಪೆಜ್ಜಿ ಪೆರ್ಡುರುಡೆ ಬಾಕಿ ಆತಂಡು. ನನ್ನ ಒಂಜಿ ಬೋರ್ಡ್ಗೆ ಲೋಡು ಅಂದೆ ನನ್ನ ಬರ್ಸ ಅರ್ಪಣತ ಪಜ್ಜಿ ಕನಕಂಡ ತಾನೆ ರೆಡಿ ಮಲ್ತದಿಲೆ ಕೊನೊಪ್ಪೆರತೆ ಉಮಿಲು ಉಮಿಲು ಉಮಿಲುಜ್ಜಿಗೆನ ಬರು ಬರು ತೂಕವನಂದುಲ್ಲೆ ಬರುವ ಆತುರೋಡು ಬರೋಡತ್ತ ವಲ್ತು ಬರೋಡತ್ತೆ. ಬನ್ನಿ ಜನರೇ, ಬನ್ನಿ ಬನ್ನಿ ಜನರೇ, ಲೈಕ್ ಸಪೋರ್ಟ್ ಮಾಡಿ. ಬರ್ಪೇರಿಗೆ ಸತೀಶನ್ನೇ ಪಾರ್ಪರೆ ಗೊತ್ತು ಬರುವೇರು ಬರುವೇರು ಬಲೆ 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 ಎಲ್ಲೇ ಬಾರುಂಡೆ ಹಾಸ್ಪಿಟಲ್ಗೆ ಎಲ್ಲೇನೆಲ್ಲ ಜಯಪನ ಪಂಡರತ್ತ ಎಲ್ಲೇ ಬನ್ನಿ ಆತೇರು ನೆನಪುಲು ಅವರಿಚ್ಚು ಮರೆ ಪ್ರಾಯಾಣ ಏತು ನೂದು ದಾಂಟಂಡ ಉದಾಸೀನ ಆಪಲ್ಲ ಈ ಮಲ್ಪರ ಎಲ್ಲ ಇಪ್ಪುಜಿ ಡೈಲಿ ಇಪ್ಪುಜ ಅಂಚದಿತ್ತು ಜನ ತೂಪುಜಿ ಬರುವೇರು ಏನಂತಿರುತ್ತೆ ಲೈವ್ ಇದ್ದ ಕಮೆಂಟ್ ಮಾಡ್ತೀರಿ ಐ ಮಲ್ಪುಜಾರ ಇನ್ನು ಚೂರು ಬೇಗ ಬರ್ತಾನೆ ಬಸ್ ಆಗ್ತಾನೆ ಕಟ್ ಮಲ್ಪರಪ್ಪನ ಇನಿ ಗುಡ್ಡೆಡ್ ಪೂರ ಇತ್ತುಂಡು ಕಣಕ್ ಗುಡ್ಡೆಡ್ ಪೂರ ಇತ್ತುಂಡು ಕಟ್ ಕಣಕ್ ಅವು ಇಲ್ಲ ಕೈತಾಲು ಕನತ್ ಪಾಡಿಯೆ ಪೂರ ಕಾಂಡೆ ಅವು ಪಸಂದ್ ಪೋಯೇರು. ಓ ಅಂಚನ ಪಸಂದ್ ಪೋಯರಾ ಒಂಜಿ ಲೋಡು ಎಡ್ಡೆ ಕನಕ್ ಉಂಡು ಅವು ಮಾಮುಗು ಬೋರ್ಡು ಪಂತೇರು. ಓ ಅಂಚ ಖರ್ಚಿಗಂಡ ಒಂಜಿ ಲೋಡ್ಗೆ 5,000ಗೆ ಬೋಡ 5,000 ಏತ 600 ನಮಕ್ ಕನಕು ನೋಡಿ ನಮ್ಮನೂರು ಡಿಚ್ಚ 600 ದೂರ ಎತ್ತಿಜ್ಜಿ ಮುಟ್ಟಂಡವು 5,000 ಕೊನತ್ ಬಡ್ಡಿ ಎರಡ ಅವತ್ತ ಮೆಂಚಿನ ಆತು ದೂರ ಹೊಡ್ದು ಏತು ದೂರ ಉಂಡು ಪೆರ್ಡೂರು ಮೂಲೆ ಆಯ್ತು ಮೆಂಚಿನಿ ಮಸ್ತ್ ದೂರ ಇಜ್ಜ ಏತು ದೂರ ಅಜ ಕರಕರಿದು ಪೆರ್ಡೂರೆ ಅಂದು ಅಲ್ತುರ್ದು ನಮಗೆ 5 ಮೂಲೆ ಮುಟ್ಟದೆ ನೆಟ್ಟನೆ ಬರ್ತೇನೆ ನಾನು ಮುಂಡ್ಲೆ ಆ ಸೈಡ್ ನಿಪ್ಪುಂಡ ಆ ಮಂತ್ ಆತು ದೂರ ಹೊಡ್ದು ಬಾಡಿಗೆ ಹೊರಣಿ ಡಬ್ಬಲಾವು ಇದೆ ಬಂದಾಗ ಮಲ್ಪುನ ಅಂಡ ಕನಕ ಉಂಡಿ ಒರಿಯಾಗ ಬಂಗ ಅಪ್ಪುಂಡು ಮಲ್ಪರೆಗೆ ಎಲ್ಲ ಬರ್ಪೆ ಅಂದ ಯಾನ್ ಬರ್ಪೆ ಪನ್ಲೆ ಮುಟ್ಟಂಡ ಗ್ಯಾರಂಟಿ ಎರಡು ಒಂಜೋಡು ಎಂಕ್ಲು ಅದು ತಂದು ದೂರ ಅಂಡ ಎಂಕ್ಲೆ ನೋಪ ನೋಪ ನಾವು ಹಾಯ್ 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 ದಯಾನಂದನ್ನ ಹಾಯ್ ಎಂಚೋಲರ್ ಬ್ರದರ್ ಒನಸಂಡೆ ದಾದಾ ಸ್ಪೆಷಲ್ ಲೈವ್ಗೆ ಸ್ವಾಗತ. ಲೈಕ್ ಕೊರ್ ಜನ ಎಂಜಿ ಲೈಕ್ ಕೊರ್ಲಿ ದಯಾನಂದನ ಒನಸಂಡೆ ದಾದಾ ಸ್ಪೆಷಲ್ಗೆ ಒಂಜಿ ಲೈಕ್ಲ ವೈಜ್ಜಿ ಅತ್ತ ಮಾರೆ ಮೂಲು ಬತ್ತಂಡು ಇತ್ತೊಂಜಿ
ಆಯ್ತಂಜಿ ಇವತ್ತನ್ನು വേറെ ലൈക്ക് ಗೊತ್ತಿಜ್ಜಿ ದಾದಾ ಸ್ಪೆಷಲ್ ಅಂದ್ಕೇನಂದಿಲ್ಲ ಸತೀಶ್ ಅನ್ನೆ ಇಂಕ್ಲಿಗೆ ಸ್ಪೆಷಲ್ ಬಸಾಲೆ ಮೀನ್ ಫ್ರೈ ಲೈಕ್ ಕೊರಿಯ ಪನಂದುಲ್ಲ ದಯಾನಂದನ್ನೇ ಓಕೆ ಓಕೆ ಯಾರು ಅವನ ಸಾತ್ಜಿಗೆ ಲೈಕ್ ಹಾಯ್ ಹಾಯ್ ಸೋಮವಾರ ಪೋರೆಗು ಹಾಸ್ಪಿಟಲ್ಗೆ ಓಕೆ ಓಕೆ ನೋಪಾಲ್ ನಾವು ಹಚ್ಚಿನ ಮರ ಇಂಕ ಓದಾರಲ್ಲ ವರ್ಕ್ ಹಾಯ್ ಪನೊಂದುಲ್ಲೆ ಯಾರು ಸತೀಶ್ ಅಣ್ಣನವರ ಲೈಕ್ ದೆತ್ತು ಲೈಕ್ ವರಪಲ್ಲ ಬರು ಲೈಕ್ ಕನ್ನಡ ಪುಡ್ಸಿ ಬಾಬು ಅಲ್ಲೇ ಬಾಬಾ ಸತೀಶ್ ಅಣ್ಣ ಅತ್ತಿಗೆ ನಿಗ್ಲು ಏತು ವೀಡಿಯೋ ಸ್ಪಾಡ್ ಎರಡಲ್ಲ ಯಾನ್ ತೂಪೆ ಅತ್ತಿಗೆ ಅನ್ನ ಪನಂದುಲ ದಯಾನಂದನ್ನೇ ಅಂದೆ ಓಕೆ ಓಕೆ ತೂಂದಿಪ್ಪಲೆ ಸಪೋರ್ಟ್ ಮನ್ಪನ್ ಪ್ಲೇನ್ಸ್ ಅನಿ ದಾದೆ ಸತೀಶ್ ಅನ್ನ ಅಲ್ಪವರಿ ಫ್ರೆಂಡ್ ಆತೆ ಎಂಕ್ ಆಯನ್ ತೂನಾಗ ಮಂಡೆ ಬೆಚ್ಚ ಆಪುಂಡು ಎಂಕ್ ಪನೊಂದುಲ್ಲ ಸತೀಶ್ ಅನ್ನ ಏರಿಯಾವು ಬಾಬಾ ಜಾಲ್ಡ್ ಕುಲ್ದೆ ಅಂದೆ ಬರ್ಸ ಉಂಡೆ ಬರ್ಸ ಇತ್ತುಂಡಿ ಏಕಡ್ ದಯಾನಂದನ್ನ ಇತ್ತೀಜ್ ಬರ್ಸ ಕಂಡ ಬಟ್ಟೆ ಬರ್ಸ ಇತ್ತುಂಡು ಮಧ್ಯಾಹ್ನ 2 ಗಂಟೆ ಉಂಟು ಒರ್ಮರೆ 10 ಗಂಟೆಗೆ ಸ್ಟಾರ್ಟ್ ಆಯ್ನೆ ಬರ್ಷ 2 ಗಂಟೆ ಮುಟ್ಟೆತ್ತನು ಸತೀಶ್ ಅನ್ನ ಓಲ್ ಫ್ರೆಂಡ್ ಆತನು ಹಾಸ್ಪಿಟಲ್ಡ ದಯಾನಂದನ ನಾಸಂಡೆ ಆಯಾಗ ಎದುರುಡು ಎಂಕಲ್ನ ಬಂಗ ದಾಲ చెప్పండ దాదా మరి ఇంకా అర్థాయిచ్చు ಹಾನಾ ಪಂಡ ಬಂಗ ಇಜ್ಜಿಂದು ఆయన ఎదురుడు ఎంకల్ బంగ దాల ఇచ్చి ఈయన పండేరు ನಮಲಕ ಬಂಗ ಇಜ್ಜಿಂದು ಪನ್ನಿಪ್ಪು ಅನ್ನ ಅತ್ತಿಗೆ ನಿಗಲ್ನ ಊರುಗು ಬರೋಡು ಪಂಡದು ಮಸ್ತ್ ಆಸೆ ಉಂಡು ಪನಂದುಲ ದಯಾನಂದನ್ ಬಲೆ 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 ಏಪ ಬರ್ಪರ್ ಬಲೆ ಬರ್ನಾಗದಲ್ಲ ಪಚ್ಚೊಂದೆ ಬಲ್ಲೆ అయితే ఇట్లా నా కామెడీ కూడా అత్తిచ్చి నెంకులే కొనడత్త మీరైతే నేనే కామెడీ ಅವೇ ದಯಾನಂದನ್ನ ಬರ್ನಾಗದಲ್ಲ ಪಚ್ಚೊಂದೆ ಬಲ್ಲೆ ಬಕ್ಕ ಸತೀಶ್ ಅನ್ನಾಗಲ ಪನ್ಕ ಒಟ್ಟಿಗೆ ಬಲ್ಲೆ ಒಂತ 6 ನಾಳ ಎಪ್ಪುಂಡು ಒಂತ 7 ನಾಳ ಎಪ್ಪುಂಡು ಜಾಲಿ ಫುಲ್ ಜಾಲಿ ಅದ ತೆಲ್ಪೇರಿಯೇ ದಾಯ್ ತೆಲ್ಪು ಆಯಂತೂ ನಗ ಎಂಕುಲು ಆವೋಲಿ ಅಂದ್ ಪನ್ನಿ ಬಂಗ ಅಂದೆ ಅಂಚನ ಮಸ್ತ್ ಬಂಗಡ ಅಂದತ್ ಬಂಗಡುಲ್ಲೆರ ಅಂದತೆ ಅಂಚ ಪನ್ನಿಪ್ಪು ಒಲ್ಪ ಊರು ದಯಾನಂದನ ಎಂಕಲ್ನ ಊರು ಮುಲ್ಪನೆತ್ತೆ ಕಾರ್ಲ ಬಲೆ ಕಾರ್ಲಾಗ್ ಬೊಕ್ಕ ಇರೆಗ್ ಫೋಟೋ ಸೆಂಡ್ ಮಲ್ಪೆನ ವಾವ್ ಫೋಟೋ ಸೆಂಡ್ ಮಲ್ಪಲೆ ಎಂಕಲ್ನ ಊರು ತೆಲ್ಲಾರತೆ ದಯಾನಂದನ್ನ
ಕಾರ್ಕಳ ತೆಲ್ಲಾರು ತೆಳ್ಳಾರು ತೆಳ್ಳಾರು ಬರ್ಪುನಂಡ ಪನ್ಲೆ ಬಲೆ ಪೋರಿ ಇರೋದು ಬಂಗಡಿ ಇಕ್ಕಿರದ ಅತಿ ಸತೀಶಣ್ಣ ದಾದ ಗೊತ್ತುಂಡೆ വേറെല്ലത് ഭംഗിയാണ് ആ നല്ല എണ്ണക്ക് കാലേജ് ഒക്കെ ಪಂಡ ಗೊತ್ತಾವ ಬಲ್ಲೆ ಕಾಲೇಜಿ అందరు వంటది ఏం ಗೊತ್ತಿತ್ತು ನನಗೆ ಅಯ್ಯೋ ದಾದ ಪನ್ಪು ಮುಂದೆ ಗೊತ್ತಾಪುಚ್ಚಿ ಅತ್ತಿಗೆ ಅನ್ನ ದಾದ ಪನ್ಲೆಂದು ಪನೊಂದುಲ್ಲ ದಯಾನಂದನ್ನೆಲ್ಲ ದಾಲೆಜ್ಜಿ ದಯಾನಂದನ್ನ ಆರ ಕಾಮಿಡಿ ಅನ್ಪಿಟ್ಟು ಮಧ್ಯ ಮಧ್ಯದ ಕಾಮಿಡಿ ಉಂಡದೇನು ಎಂಚ ಉಂಡು ಕಾರು ಬೇನೆ ಓ ಕಾರು ಬೇನೆ ಉಂಡಿಯೇ ಈ ಕಡೆ ಸೊಂಕ ಒಂದಿತ್ತಾರೆ ಕಾರು ಬೇನೆ ಕಾರು ಬೇನೆ ಉಂಡು ಮನ ನನ್ನ ಸೋಮವಾರದ ಬಕ್ಕಂಡಲ್ಲ ಬೇಲೆ ಪೋಡು ಸುಮಾರು ರಜೆ ಅಂಡ್ ದಾದ ಮಲ್ಪುನ್ ಪನ್ಲೆ ಯಾನ್ ಕೊಂಡಾಡಿ ಅತ್ತೆ ದೇವಸ್ಥಾನದಲ್ಪ ಓ ಇರ್ ಕೊಂಡಾಡಿ ಅತ್ತೆ ಕೊಂಡಾಡಿ ಎಂಕುಲು ತೆಳ್ಳಾರು ಬರ್ತ್ಡೇ ಬತ್ತುಂಡು ಏರ್ನ ಬರ್ತಡೆ ಸತೀಶ್ ಅಣ್ಣ ಅರೆನ ಪದ್ಮಂಜಗ್ ಬರ್ತಡೆ ಅತ್ತಿ ಪಂತನತ್ತೆ ಮರನಿ ಏರ್ನ ಅರೆನ ಪನ್ಲಕ್ಕ ತಿಂಕು ಆರ್ನತ್ತು ಪಂತಿರಿ ಅವೇ ದಿನ ಡಾನ ಆರ್ನಲ್ಲ ಬರ್ಡೇ ಪಂತನತ್ತೆ ಮರನಿ ಬೈಲೂರತ್ತು ಎಲ್ಲಾರು ಅತ್ತಿ ಬೈಲೂರತ್ತು ಬೈಲುರತ್ತು ಬೈಲೂರು ಕಾರ್ಲಾಡ್ದು 10 ಕಿಲೋಮೀಟರ್ ಆಪುಂಡು ಎಂಕಲ ಇಲ್ಲಾಡೆ ಪುಟ್ಟನ ಬರ್ತಡೆ ಅವತ್ತು ನಂದಂದು எங்க ஆர்னல பர்த்டே பண்ணலாம் காசுன்னு ಪುಟ್ಟನ ಬರ್ತಡೆ ಬತ್ತುಂಡು ಇರು ಬಲೆ ಬರ್ತಡೇಗ್ ಬರ್ತಡೇ ಬಲೆ ಅವೇ ಪದ್ಮಜಕ್ಕೆ ಪದ್ದೇನೆ ಕಣ್ಣು ಗೊತ್ತಿದ್ದೆ ಡಿಸೈಡ್ ಆಗ್ತದೆ ಅರೆ ನೆನಪು ದೀತೇರು ಓಕೆ ಪನಂದುಲ್ಲೇರು ಓಕೆ ಬಲ್ಲೆ ಶರತ್ ಬ್ರದರ್ ಹಾಯ್ ಸುಂದರಣ್ಣ ಎಂಚ ಉಲ್ಲಾರಿಯೇ ತೂವರನೆ ಇಜ್ಜರತೆ ಬರ್ಸ ಉಂಡೆ ತೂವರ ಇಜ್ಜಾರ ಮರ ಎಂಕ್ಲುಲ್ಲ ಅರೆ ಪೋಕರ ನೆನಪನಲ್ಲ ಶರತ್ ಅಣ್ಣ ಇರ್ ಬಾರಿ ಅಪೂರ್ಪ ಮಾರೆ ಸ್ವಾಗತ ಲೈವ್ಗಿರೆಗೆ ಎಂಚಲ ರಣಸಣ ದಾದ ಸ್ಪೆಷಲ್ ಅಶೋಕನ್ನ ಇರ್ ಎಂಚ ಉಲ್ಲಾರ ಅಶೋಕನ್ನೇ ಓಲೇರು ಅಶೋಕನ್ನೇ ಬೈದಿಜ್ಜೇರು ಅರೆ ಲೈಜ್ಜೇರು ಮಸ್ತ್ ತಿನ್ನಂಡು ಬರಂದೆ ಧೂಪದ ಕಟ್ಟೆ ಅತ್ತಿ ದಯಾನಂದನ್ನ ಧೂಪದ ಕಟ್ಟೆ ಅವಲ ಹತ್ತೂರ್ದಲ್ಪ ಅಂಡು ನಿಟ್ಟೆ ಧೂಪದ ಕಟ್ಟೆ ಪೂರ ಎಂಕಲ್ನ ಬೇತೇನೆ ಲೈನ್ ಆಪುಂಡು ಕಾರ್ಲಾಡ್ದು 10 ಕಿಲೋಮೀಟರ್ ಆಪುಂಡು ಎಂಕಲ ಇಲ್ಲಾಗ ಶೋಭಕ್ಕ ಇರು ಎಂಚ ಉಲ್ಲಾರು ಶೋಭಕ್ಕಲ್ಲಿ ಇಜ್ಜೇರು ಮೊಲ್ಲು ಶೋಭಕ್ಕ ಅದೇ ಮಾಮಿನ ಬೇರೆ ಶೋಭಕ್ಕೆ ಇಜ್ಜೇರು ಶರತ್ ಅಣ್ಣ ಈಗ ಪುದಾರ್ ದೀತ ಮರತೆ ನೆನಪಿಜ್ಜೆ ಎಂಕ್ ಎಂಚಿನ ಪುದಾರವು ಅರೆ ನೆನಪು ನೀರೇ ನೆನಪು ಜೇನು ಈಗ ಪುದಾರ್ ದೀತೀನಿ ಲತ್ತಂಡೆ ಲತ್ತಂಡೆ ಶರತನ ಲೈಕ್ ಕೊರಿಯಾರ ಅರೆ ಈನಣ್ಣ ಪಂತೇರ ಮಾರ ಐಕ್ ಕೊಂಚ ಪುದಾರ್ದಿತ್ತನು ಒಲ್ಪ ಅಂತ ಪನ್ಪುಂದ ಏನಂದಾನೆ ರೇಗ್ ಕಾರ್ಲಾಡ್ದವೇ 10 ಕಿಲೋಮೀಟರ್ ಉಂಡು ಇಲ್ಲಾಗ ತೆಳ್ಳಾರು ಬರೋಡು ತೆಳ್ಳಾರು
ಓ ಪುಳಿ ಮುಂಚಿ, ಓ ಲತ್ತಂಡೆ ಪುಳಿ ಮುಂಚಿ ಅದೇ ಶರತ್ತನ್ನ ಪುಳಿ ಮುಂಚಿ, ಪುಳಿ ಮುಂಚಿ ಶರತ್ತನ್ನೇ. ಗೊತ್ತಾವಾಡು ಬತ್ತುಂಡಲ್ಲ, ಗೊತ್ತಾವಂದ ದಾನೇರ್ ಕಾರ್ಲ ಬತ್ತಾಡ ಅಂಡು ಅತ್ತ ಆರ್ನ ಗುರ್ತ ಇಕ್ಕುಜಿ ನಮಕ್ ಪಂಡೆ ನಂಚ ಪಂಡ್ಯಾರ ಅಂಚೆ ಪಂಡ ಎಂಚಿನ ಅಲ್ಪುನು ಐಕ್ ದಾಲ ಮಲ್ಪುನು ಐಕಿರ ನಂಬರ್ ಕೊರಿಯರ್ಡ ಅಂಡು ಅರೆ ಗುರ್ತ ಬತ್ತಲ್ಲ ಡಿ ಪಿ ಉಂಡತ್ತ ಡಿ ಪಿ ಇತ್ತಿನಕ್ಲೆ ಮಾತ್ರ ಹೆಂಗ್ ಗೊತ್ತಾಪುಜಿ ಮರ ಡಿ ಪಿ ತೂತಾನ ಡಿ ಪಿ ಪೂರ ಏರ್ ಉಂಟು ಐಟ್ ಪೂರಕ್ಲಿನ ಎಂಕ್ಲೆ ಗುರ್ತಾತರ ಎಂಕ್ಲೆ ಭವ್ಯ ಅಕ್ಕ ವರ್ಷ ಜೋರಾಯಿನ ఎందుకు ఏరందులేరు శరత్తన్నే పులి ముంచి మరి సెత్తండి 2 గంట ఉంటే కాండ స్టార్ట్ అయిన బస్స పులి ముంచి పూర నీరు నీరా అండి పులిల నీరు ముంచిల నీరా అంటారు. సతీష్ అనే దూర పోయారు సీదు ఉళాయిపోయారా కుళ్ళు కుళ్ళు జగల్డ్ సతీష్ అనే పాతేరు జగడైతే కాల్ మల్పడు అప్పుడు కాళ్ళ పాతేరు జన సమాధానం ఆపచ్చు. ఇప్పుడు ಮೀನ್ ಪೂರ ಕಮ್ಮಿ ಆಂಡಿ ಸುಂದರನ್ನ ಅಂದೆ ಮೀನ್ ಕಮ್ಮಿ ಆಂಡ ಭಾರಿ ಪಿರಿಯ ಮೀನು ನನ್ನ ಚಪ್ಪೇನೆ ಪನಂದು లేరు ಶರತ್ತನೆ ದಾದೆ ಪುಲಿ ಮುಂಚಿ ಪುಲಿ ಮುಂಚ ಅದಕ್ಕೆ ಪುಲಿ ಮುಂಚೆ ಜಾಸ್ತಿ ವಾಡೋಡು ಮೀನುಗ ನನ್ನ ಚಪ್ಪೇನೆ ಒಂದಿಡ್ದ ಅದನ್ನು ಗೊತ್ತು ಮೀನು ಕಮ್ಮಿ ಆಂಡ ಅಂಚ ಚಪ್ಪೆ ಆಂಡ ಅಂಚಿನ ಅಂದೇ ಗೊತ್ತು ಪಿರಿಯತ್ತ ಮೀನು ಅದು ಕೋರಿ ಅವಳು ಮೀನದ್ದು ಶರತ್ತನ ಲೈಕ್ ಕೊರಿಯಾರ ಲೈಕ್ ಕೊಡೆ ಬೋಂಡು ನನ್ನ ಬರ್ಸಾಗ ಮೀನು ಕಮ್ಮಿಂದ ಪನ್ನಿ ಓ ಅಂಚನೆ ಅಂದಂದು ಭಾರಿ ಕಡಿಮೆ ಮೀನಿತ್ತು ಅಸಲ ಅಂದ ಮೀನು ಕೊಣತ್ತುಂಡ ಗಮ್ಮ ಜನ ಇತ್ತ ಕಮ್ಮಿ ಜನ ಎತ್ತನಕಂಡು ಅಸಲ ಅವು ಒಂದು ಆಜಿ 7 ಮೀನು ಲೈಕ್ 3 ಲೈಕ್ ಕೊರಿಯಾರೆ ಓಕೆ ಓಕೆ ಥ್ಯಾಂಕ್ ಯು ಲೈಕ್ ಕೊರ್ನಿಕ್ ದೂರ ಪೋಯಿರು ಶರತ್ತನ ಇರ್ನೋಡು ಬರ್ಸ ಉಂಡ ಬರ್ಸ ಇತ್ತನೇನಿ ಮೂಲ್ ಬಾರಿ ಬರ್ಸಾಯಿ ಮರೆಯಳ್ಳು ಬರ್ಸ ಬರಂದೆ ಬೊಕ್ಕೆ ಪಾರೆ ಗಡು ಬರ್ಸ ಬರ್ತೀನಿ ಜೋರೇನಿ ಮೂಲ 10 ಗಂಟೆ ಸ್ಟಾರ್ಟ್ ಆಯ್ತು ನಂದು ಒರಂಬರೆ 10 ಗಂಟೆಗೆ 2 ಗಂಟೆ ಮುಟ್ಟ ಬರ್ಸ ಬರೋಂದು ಎತ್ತನು ಗಡಿ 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 ಬರ್ಸನೆ ಬೊಲ್ಲ ಬೈದಿಜ್ಜಿ ಬರೋ ನಿತ್ತನ ಅದು ಒಟ್ಟು ಕರೆಂಟ್ಲ ಪೋಂಡು ಈರ್ನ ಊರಡು ಬೊಲ್ಲ ಬೈದನು ಪನ್ನಿ ಅಂದತೆ ಶರತ್ತನ್ನ ಮೂಜಿ ಜನ ಇಡುಡುಲ್ಲೇರು ಓ ಅಂಚ ಏನೋ ಅನಸ ಅಂಡ ದಾದಾ ಸ್ಪೆಷಲ್ ಶರತ್ ಬ್ರದರ್ ದಾದಾ ಸ್ಪೆಷಲ್ ಇರಿ దానే కరెంట్ పోండా కరెంట్ పోండి కరెంట్ పోండిತ್ತೆ
ಇಜ್ಜಿ ಆತು ಜಿನಿ ಹಪ್ಪಳ ಬೊಕ್ಕ ಉಪ್ಪಾಡು. ಓ ಹಪ್ಪಳ ಉಪ್ಪಾಡೇನೆ ದಾನೆ ದಾಲೆಜ್ಜ ಸ್ಪೆಷಲ್ ದಾಲೆಜ್ಜ ಹಪ್ಪಳ ಉಪ್ಪಾಡು. ಇರು ಹಪ್ಪಳ ತಿನ್ಪಾರ. ಹಾಂ ಖಾಲಿ ಹಪ್ಪಳ ಉಪ್ಪಾಡು ಎಡ್ಡೆ ಹಪ್ಪನ ನಸ್ ಮಲ್ಪರ ಸಾಂಬಾರ್ದೆಲ್ಲ ಪಡ್ಚ. ಹಾಂ ತಿನ್ಪೆ ತಿನ್ಪಾರ. ಏರ್ಲ ಜೀರೋ ಉಂಟು. ಲೈಟ್ ಓಲ್ದಿತ್ತೆ ಎಂಕ್ ಜಪ್ಪುಜಿ ಹಂಡಲ ಹೊರ ಹೊರ ಚಪ್ಪೇನೆ. ಅಂಚ ಪಂಡದ ಅದೇ ಹೊರ ಹೊರ ಚಪ್ಪೇನೈತೆ ಹಪ್ಪಲ ಉಪ್ಪಾಡಂಡ ಬೊಕ್ಕೆ ಏತು ಇಂದವು ಟೇಸ್ಟ್ ಆಗ್ತೈತೆ ಜಾಸ್ತಿ ಉಪ್ಪಾಡು ತಿನ್ನವಲ್ಲ. ಉಪ್ಪಾಡು ಟೇಸ್ಟ್ ಆಪುಜ ಉಪ್ಪಾಡು ಲಾಯ್ಕ್ ಆಪುನು ಅಷ್ಟು ಈಟ್ ಉಪ್ಪಾಡು ತಿನ್ನೋದು ರುಚಿ ಆಗ್ತದೆ. ಹೊರ ಹೊರ ತಿನ್ನೋಲಿ ನನ್ನ ಮರಿಯಾಲೋಗ ದಾಲ ಆಪುಜಿ ಅರೆಗಲೋಡಂಡ ಅಂದ್ ಮರಿಯಾಲೋಡು ಉಪ್ಪಾಡು ತಿಂಡ ದಾಲ ಆಪುಜಿ ಆತು ಮರಿಯಾಲೋಡು ದಾಲ ಆಪುಜಿ. ಅರೆಗಲೋಡು ದೊಂಬು ಪೂರ ಎತ್ತಿನ ಈಟ ಆಪುಂಡು ಎರೆಗ್ ಪೋಯ್ಜನ್ ಮರಿಯಾಲ ಕವರ್ ಆಪುಂಡು ತಂಪು ಇಪ್ಪುಂಡತ. ಅತ್ತು ಎಂಕ್ ಈರ್ ದಾನೆ ಲೈವ್ ತಿಕ್ಕುನೆ ಇಜ್ಜಾರು ತಿಕ್ಕ್ಯಾತೇನಿ ಮಸ್ತ್ ದಿನ ನಂಗೆ ಲೈವ್ ಮನ್ಪಂದೆಲ್ಲ ಇನ್ನು ತಿಕ್ಕ್ಯಾತೆ ಈರ್ ತಿಕ್ಕುಜಾರು ಈರ್ ಈರ್ ಎಂಕ್ಲೇನು ಮದತ್ತು ಬಿಡ್ತಾರು ಮದತ್ತು ಪುಂಡ ಎಂಕ್ಲೊಂಜ ತಿಕ್ಕುಜ ನೆನಪಿತ್ತನ ಮಾತ್ರ ತಿಕ್ಕುಂಡು. ಈರ್ ಕೈತಲ್ದ ಎದುರು ಪೋಯರ್ಡಲ್ಲ ಮನೆ ಪೂಜಾರು ಮುಖದಾದ ಲೆತ್ತುಂಡಲ್ಲ ಈರ್ ಮನೆ ಪೂಜಾರು ಅಯ್ಯೋ ನಾನು ತಿಕ್ಕಂದು ಯಾರು ತೂಪೇರೇನು ಇರು ಸೀದಾ ಪೋಪಾರು ಮುಖಂಗೆ ಬೇಜಾರು ಆಪುಣ ಅಂಚ ಪಾತೇರ್ನೆ ಇದ್ದಿತ್ತೆ ಕೆಲವು ದಿನ ಎಲ್ಲ ಎತ್ತೆ ಮನೆ ಪೂಜಾರು ಬೊಕ್ಕ ನನ್ನ ಒಂದು ಶರತ್ತನ್ನು ಎತ್ತೆ ಅಂದು ಮನೆ ನೆಜ್ಜಿ ಇನಿ ತಿಕ್ಕ್ಯಾರ ಅಂದು ಅಂಡಲ ಡೈಲಿ ಉಲ್ಲಾರ ಡೈಲಿ ಇಲ್ಲ ಈರ್ ಬರ್ ಪೂಜಾರು ಇಜ್ಜೆ ಶರತ್ತನ್ನ ಸುಮಾರು ದಿನ ಲೈವ್ ಮಲ್ಪ ಅಂದೆ ಪಂಡ ನೆಟ್ವರ್ಕ್ ಇಪ್ಪುಜಿ ಬರ್ಸ ಅಂಚೆ ಪೂರ ಲೈವ್ ಮಲ್ದ ಯಾನಿರೇ ನಂಬೋಡ ಅತ್ತು ಬುಡೋಡ ಅವು ಈರ್ನ ಇಷ್ಟ ನಂಬು ಬರ್ಡ ನಂಬುಲೆ ಬುಡ್ಪರ್ಡ ಬುಡ್ಲೆ ನಂಬಿ ಎರಡ ಇಂಬು ಕೊರ್ಪೆ ಬುಡ್ಪರ್ಡದಾದ ಅನ್ಪು ಇರೆಗೆ ಎಂಚ ಮನಸ್ಸು ಅಂಚೆ ಮಲ್ಪಲೆ ನಮ್ಮ ಮುಂಡೆ ಇರೆ ಗೆಡ್ಡೆ ಉಂಡು ಅದು ನಂಬಿ ಜಡ್ಡಲ್ಲಿ ಇರೆ ಗೆಡ್ಡೆ ಉಂಡು ಅವೇ ಅಂಚತ್ತು ನಂಬನಂಡ ನಂಬುಲೆ ಬುಡ್ಪರಡ ಬುಡ್ಲೆ ಅವು ಈರನ ಇಷ್ಟ ಏನಡ ಕೇಂದೇನ ಇರು ನಂಬುನ್ ಬುಡ್ಚಿ ಯಾನ್ ನಂಬುಬೆ ಅಂಡಲ ಎಂಕ್ ಇಂಬು ಕೊರ್ಲೆ ಓಕೆ ಓಕೆ ಕೊರ್ಕ
ఇరే కొంచెం ఇంపు కొడుతుండే యాన ఈయనకి ఇప్పుడు ఒక అతే శరత్ అన్న ಜ್ಯೋತಿ ಅಕ್ಕ ಬರ್ತಾರೆ ಹಲೋ ಪನಂದುಲ್ಲೇರು ಹಾಯ್ ಜ್ಯೋತಿ ಅಕ್ಕ ಭಾರಿ ಅಪೂರ್ಪ ಎಂಚಲ್ಲರು ಅನಸಾಣೆ ದಾದಾ ಸ್ಪೆಷಲ್ ಲೈವ್ಗೆ ಸ್ವಾಗತ ಲೈಕ್ ಕೊಡ್ಜರಂಜಿ ಲೈಕ್ ಕೊರ್ಲಿ ಕೊರಿಯರ್ ಅಂದಾರ ಲೈಕ್ ವೈದು ಓಕೆ ಪನಂದುಲ್ಲೇರು ಶರತ್ ಅನ್ನೆ ಇರು ನಂಬಲೆ ಬಿರಿಸಾಯ ಅದು ಉಲ್ಲವೇ మీరు పూర ఏ మండే దగ్గర పూర పెరిసాయి ఎంచినావు ಬರ್ಸ ఉండేకేనందులేదు జ్యోతి అక్క ಬರ್ಸ ఎత్తెజ్జి ఎక్కడ ಬರ್ಸ ఎత్తును ఒమ్మరికి స్టార్ట్ అవుతుంది 2 గంటೆ ముట్టల బర్సని అవే ఎన్న ఊరుడే ಹಾಯ್ ಜ್ಯೋತಿ ಅಕ್ಕ ಎಂಚ ಉಲ್ಲಾರಿ ఎందుకేనందులేరు ಶರತ್ ಅನ್ನೆ ಲೈಕ್ ಕೊರಿಯಾವೇ ಪನಂದುಲೇರು ಓಕೆ ಓಕೆ ಒನಸಾಂಡೆ ಜ್ಯೋತಿ ಅಕ್ಕ ದಾದಾ ಸ್ಪೆಷಲ್ జోకులేం చొల్లేరు ಭಾರಿ ಅಪೂರ್ಪ ಆಗ್ತಾರೆ ಜ್ಯೋತಿ ಅಕ್ಕಿತ್ತು ಬಿಸಿ ಎಂಕುಲ್ಲ ಅಪರೂಪನೇ ಆಗ್ತಿತ್ತು ತೂವರಣ ವಿಕ್ಕುದ ఇంట్లో నెట్వర్క్ ప్రాబ్లం ఇంత ఎడ్లు వస్తున్నా లైవ్ మన బర్లా అప్పుడు నేను దాని బస్ సైజ్ చేత అంచుకుని లాಯ್ಕಾಂಡು ಈರು ಬತ್ತಿನ ಎಡ್ಡೆ ಅಂಡ್ ಜ್ಯೋತಿ ಅಕ್ಕ ಅನ್ಪನೊಂದುಲ್ಲೇರು ಶರತ್ ಅನ್ನೆ ದೂರ ಬದಿತ್ತಿರು ಸತೀಶ್ ಅನ್ನಿ ಸತೀಶ್ ಅಣ್ಣ ಹಾಯ್ ಪನ್ಲೆ ದೂರ ಬದಿ ಉನಾಸ ಬಾಯಾರ ಕಾಲ್ ಮಾಡಿ ಯಾನಿ ಜೇತೆ ಕಾಲ್ ಮಲ್ಪೆದೇರೆ ಈಗ ಸತೀಶ್ ಅಣ್ಣ ಇರು ಬರ್ಪೆದು ಜಾಡ ಈರೊಂಜಿ ಬೋರ್ಡ್ ಮಾರ್ರೆ ಇರು ಬತ್ತಿ ಜಾಡ ಕಾಲೇ ಮಲ್ಪುನು ದಾಯಗೆ ಎಡ್ಡೆ ಆಯ್ನಿ ಪನೊಂದುಲ್ಲೇರು ಜ್ಯೋತಿ ಅಕ್ಕ ಶರತ್ ಅನ್ನ ಜ್ಯೋತಿ ಅಕ್ಕ ಬತ್ತನ ಎಡ್ಡೆ ಅಣ್ಣ ಪಂಡರತ್ತ ದಾಯಗೆ ಎಡ್ಡೆ ಆಯ್ನಿಂದಕ್ಕೆ ಏನೊಂದುಲ್ಲೇರು ಆರು ಬಿದಾಡ್ದಲಾಂಡ್ ಬಾಯ್ ಗುಡ್ ನೈಟ್ ಪನೊಂದುಲ್ಲೇರು ಜ್ಯೋತಿ ಅಕ್ಕ ಆರು ಬಿದಾಡಿಯರು ಜ್ಯೋತಿ ಅಕ್ಕ ಬಿದಾಡ್ನ್ಯಾ ಬೇಗನೆ ಯಾನು ಮೀದು ಬತ್ತೀನಿ ಬೇಗ ಓತ್ ಬಕ್ಕ ಮೀದ ಅಣ್ಣ ಸತೀಶ್ ಅಣ್ಣ ಇರು ಮೀತುನೆ ಇಜ್ಜ ಅಂದು ಸರಿ ಬಾರಿ ಬೇಗ ಇದೆ ಆತ್ ಬೇಗ ಮೀದ ಅಂಡ ಅಣ್ಣ ಹೆಂಗ್ ಕೊಂಜಿ ಗಂಟೆ ಬಿಡು ಮರ ಮೀಯಾರ 1 ಗಂಟೆಲ್ಲ ಜಾಸ್ತಿ ಟೈಮ್ ತೆತ್ತೊಂದು ಏನೇ ಬಡ್ ಗಂಟೆ ದಿಟ್ಕೊಂಡು ಪೋಲೆ ಬಡ್ ಮೀಯರ ಜ್ಯೋತಿ ಅಕ್ಕ ಪುಲ್ಸ ಅತ್ತೆ ಐಕ್ ಓ ಆರು ಲೈವ್ ದ ಪುಲ್ಸ ಆರ್ದಲೆ ಬತ್ತದ್ಲ ಪೋದ್ಲ ಅಂಡ್ ಅಣ್ಣ ಪುಲ್ಸುಂದು ಒಂಜಿ ಬತ್ತೇರತ್ತ ಅವು ಇಪ್ಪುನು ನೀರು ಉಂಡಂದು ಮೀಯೊಂದು ಕುಲ್ಲುನ ಕಾಂಡೆ ಮುಟ್ಟ ಅಯ್ಯೋ ದೇವ್ರೆ ಅಂಚ ಹತ್ತಿ ಬೇಗ ಮೀದು ಬರ್ತಾರತ್ತ ಐಕ್ ಬನ್ನಿ ಇರ್ದಾನೇನು ಲೇಟ್ ಮೀನ್ಯ ಎಂಕುಲ್ ಬೇಗ ಲೈ ಮಾಡ್ತೀನಿ ನಮ್ಮ ಬೇಗ ಬರ್ತೀನಿ ಬಸ್ ತಿರ್ಲೋಕಿಂದ ಬಕ್ಕ ಲೈವ್ ಮಾಡ್ತಾರೆ ಬೇಗ ಬರ್ತೀನಿ ಅಂಡ ಬೇಗ ಬರ್ತೀನಿ ಮಾತ್ರ ತಿಕ್ಕೇಳಿ ಅತ್ತು ಜ್ಯೋತಿ ಅಕ್ಕ ಬತ್ತಿನಿದಾಯಿ ಪೋಯಿನಿದಾಯಿ ಎಂದು ಪನೊಂದುಲ್ಲೇರು ಶರತ್ ಅನ್ನೆ ದಾದನ ಶರತ್ ನಾವು ಹೆಂಗೊತ್ತು ಜವಾರ್ಡನೆಕ್ಕೆ ನೋಡತ್ತೆ ಆರು ಬತ್ತೇರು ಪೋಯೇರು ಓದ್ತಾರ ಎಂಕ್ಲೆಗ್ ನೀರು ಬಂಗ ಅಂಚ ಅಭ್ಯಾಸ ಚೂರು ಮೀದು ಓ ಅಂಚ ನೀರಿಗೆ ಪೂರ ಬಂಗತ್ತೆ ಅಂಚ ಒಂತೆ ಪಾತೆರ್ದು ಪೋಯಾರ ಪೂಜೆ ಅಂದ ಶರತ್ ಅನ್ನ ದಾತ ಅಲ್ಪನ್ ಪಾತೆರ್ ಜರತೆ ಬತ್ತೇರು ಪೋಯೇರು ನಾ ಪಂಡ್ರ ಅಪ್ಪುಂಡ ಉಂತುಲೆ ಪಾತೆರ್ಲೆಂದು ಬತ್ತೇರು పోదాండారు దాదాపు దాదాపు పరాపిచ్చి ಅದಕ್ಕೆ ಏನು ಚಂದ ಜೋಕುಲಿ ನನ್ನ ಪೇರು ರಾಧಾ ಕಜಿ ಪೂಂಚಿ ಅಂಡಾನೆ
ಇರೇಗಂಡ ಪನೋಲಿ ಅಂತೆ ಪಾತೆರ್ದು ಪೋರ ಆಪು ಜಂದ್ ಅರೆ ಪೂರ ಪಂಡ್ರ ಆಪುಂಡ ಆಪು ಜತೆ ಇರೇ ಮದ್ಮೆ ಆತು ಜತ್ತ ಅಂಚೆ ಪನೋಲಿ ಆತನ ಇಜ್ಜಾನ್ ಇರೇ ಗೊತ್ತುಂಡು ಇದು ಮಾತ್ರೆ ಮದ್ಮೆ ಆತ್ನಲ್ಲಿ ಮದ್ಮೆ ಆತನಿದ್ದೆ ಸರದನ ಮದ್ಮೆ ಆತನ ಇಜ್ಜಾತೆ ಆದಿತ್ತನಲ್ಲಿ ಇರಗಿಂಚು ಮದ್ಮೆ ಆತಂಡೆ ಪನ್ ಪೂಜೆ ಅಂತೆ ಪಾತೆರ್ದು ಪೋಲ್ಲೆ ಅಂತ ಬಾಬಾ ಪೋಪು ನಡಗ್ ಪೋಂಡ ಮೀಯರೆಗ್ ಏತುಲ ಮೀದ್ ಬರೋಲಿ ಪೊಯ್ ಪೊಯ್ ಮೀದ್ ಬರ್ಕನ ಮಾಡೆ ಪೊಯ್ ಈರ್ ಪೂರ ಜನಕ್ಕುಲ ಮದಿಮೆ ಮಲ್ಪರ ಅಂದ್ ಪನೊಂದುಲ್ಲೆ ಸತ್ಯ ಜನ ಇಜ್ಜಿ ಇಂಚ ಮದಿಮೆ ಅಲ್ಪನ್ ಇಜ್ಜಿ ಆತಜಿ ಎಂಕ್ ಒಂಜಿ ಪೊನ್ನು ನಾಡ್ಲೆ ನಿಕ್ಲು ಒಂಜಿ ಆವೆ ಒಂಜಿ ಆವ ರಡ್ಡು ಬೋಡ ಮಾರೇರೆಗಂದು ಪೊನ್ನು ನಾಡ್ಲು ಒಂಜಿ ಆವೆ ಓಕೆ ಓಕೆ ತುಕ ನಾನು ಕತ್ತಲಂಡತ್ತೇನಿ ಎಲ್ಲೆ ತುಪ್ಪೆ ನಾಲ್ ಜನ ಹೈಡಿಡುಲ್ಲೇರು 5 ಜನ ಕೊಂಡಾಡಿದಾರ ಒಡೆಗ್ ಪೋಯರು ಗೊತ್ತುಜಿ ಸತಿ ಜನ ಪೋಯರ ಅಂದ್ ಆರು ಊರು ಕೇಂಡೇರು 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 ಅತಿಂಚಿ ಬರೊಂದುಲ್ಲೇರು ದಾದನ ಗೊತ್ತುಜ್ಜಿ ಸೀತ ಸುದ್ದಿದ ಅಂತ ಪೋಯರಾರು ಆರು ಹೆಚ್ಚಿನ ಅಂಶ ಬರೊಂದುಲ್ಲೇರು ಅಂಡ್ ಊರು ಕೇಂಡೇರು ಅತ್ತ ಕೆಲ ಬರೊಂದು ಇಪ್ಪೋಡು ಅತಿ ಜೆತ್ತೇರ ದಾದನ ಗೊತ್ತುಜ್ಜಿ ಒಣಸಾಂಡಕ್ಕೆ ಡೈಕ್ಲಾರ ಸ್ವಲ್ಪ ಹೊತ್ತಿರಾರು ಒಣಸಾಂಡ ಅದಾದ ಅಂದ್ರೆ ಬನ್ನಿ ಗೈಸ್ ಯಾರಿದ್ದೀರಾ ಅರೆಗು ಕೇಂದು ಸಾಕಾಂಡಿರಡ ಸೀದಾ ಪೋಯರು ಅಂದಿ ಒಡೆ ಪೋಯರ ಸುಮಾರು ಸರಿ ಕೇಂಡೇರು ಮಾರ್ರೆ ಪಂಡೆ ಅನ್ನು ನಿಮ್ಗೆ ಸೀದಾ ಪೋಯರ ಅಂದಾರು ಬಾರು ಗುದ್ದಾರೆಗ್ ಪೋಯರ ನೀರ ಆತಂಡತೆ ಅಂದ ಅಂದತೆ ಪೋಯರ ಅಂದ್ ಉಬೇರ್ ಬತ್ತಿಪ್ಪ ತೈತೆ ಬರ್ಸ ಬೈಯಾಡ್ ಕಮ್ಮಿ ಅಂಡೆ ನೈಟ್ಲ ಬರ್ಸ ಬರೋಡು ಚೆಂದ ಉಬೇರು ಬತ್ತಿಪ್ಪು ಬರ್ಸ ಕಮ್ಮಿ ಅಂಡತ್ತ
ಮದದ ಅಲ್ಪೇರು ಸತೀಶ್ ಅಣ್ಣ ಇಂಚಿನಿ ಕೆಲವು ಜನ ಪನೊಂದಿತ್ತೇರು ಬಯ್ಯ ಮುಟ್ಟ ಬರ್ಸ ಬತ್ತಂಡ ಪೋವಡ ಅಂದ್ ಬಯ್ಯ ಮುಟ್ಟ ಬರ್ಸ ಬತ್ತನ ಅಂಚ ಇಜ್ಜತೆ ಕುಲೋಂದೇರ ಅಂದೆ ಒನ್ನಸಾದ್ ಕುಲೋಂದೇರಾ ಬಯ್ಯ ಮುಟ್ಟ ಬರ್ಸ ಬರಪುನ ಉಬೇರು ಪೋತ್ತಲ್ಲಿ ಡೆಂಜಿ ಬರ್ತಾರಣ ಎಡ್ಮ ತಾರೀಕಿಗೂ ಪತ್ತರೆಗತೆ ಬರ್ಸ ಕುಡೊಂಜಿ ಅಂದೆ ದಾದಾನ ಗೊತ್ತುಜ್ಜಿ ಇತ್ತೆ ಹೂ ಬರ್ಸ ಸ್ಟಾರ್ಟಿಂಗ್ ಸ್ಟಾರ್ಟಿಂಗ್ ನನ್ನ ಪೂರ ತೆಡಿಲು ಹೋಲ್ ನನ್ನ ತೆಡಿಲು ಇಜ್ಜಿ ನನ್ನ ತೆಡಿಲು ಲಾಸ್ಟ್ ಇತ್ತಿನ ಬರ್ಪುಂಡು ಒಂದು ಅಟಂಬಂಪು ಡೈಲಾಗ ನನ್ನ ತೆಡಿ ಲಾಸ್ಟ್ ಗುಂಡು ತೆಡಿಲು ಫಸ್ಟ್ ಕಮ್ಮಿ ಆತ ಈ ಸರ್ತಿ ಓಲ್ ಮಾರೆ ಮುರಣಿತ್ತುಂಡು ಅವ ಮುರಣಿತ್ತಂಡು ತೆಡಿಲ್ಲ ಪನರಪ್ಪು ಎದಾಗ ಬರ್ಪುನುಂಡು ಇದು ಅಂಚೆ ಬರ್ಪುಜಿ ರಿಕ್ಷಾ ಬರ್ತನದ ಅಂಚೆ ಬರ್ಪುಜಿ ತೆಡಿಲು ಐಟ್ ಬತ್ತೇರು ನೀನು ಏರು ದೈನಂದನೆ ಯಾರು ಅಂಚು ಇರಾನು ಸಾದಿ ಸತ್ತು ನಾನು ಮುಂಚೆ ರಿಕ್ಷಾ ಬರ್ತನು ಸತೀಶ್ ಅನ್ನ ಅಂಚೆ ದೈನಂದನೆ ಬತ್ತಿರೋದು ಪುಣ್ಯ ಆರು ಬೊಕ್ಕೊಂಜಿ ಎದುರುದಿಲ್ಲ ಡೇ ಗೊತ್ತಿರು ರಿಕ್ಷಾ ಪಿರ ಬರ್ತನು ಆರಿಜ್ಜೆ ರೈಟ್ ರಿಕ್ಷಾ ಬರ್ತನು ಸೌಂಡ್ಗೆ ಏನುಂಡ ರೋಡ್ ಬರ ಗುಜಿರಾಡಿ ಗೊತ್ತುಂಡು ಸತೀಶ್ ಅನ್ನ ಎಜ್ಜಿರು ಪೋಯರ ಅಂದ ರಿಕ್ಷಾಡ ಕಪ್ಪೆದ ಸುದ್ದಿ ಇಜ್ಜಿ ಒಡೆಗೆ ಪೋತ ಪೂರ ಕಪ್ಪೆ ಅಂದಿನಂತೆ ಕಮ್ಮಿ ಅಂದದ ಮುರಾಣಿ ಪುರ ಎಷ್ಟಿತ್ತ ಅಂಚುಲ್ಲ ಒಂಚಿ ತಿತ್ತು ಉಲ್ಲ ಅಂದು ಒಂಚೂರು ಬೇಗ ಜೆತ್ತೇರ ಅಂದು ಏನು ಬೊಬ್ಬಗೆ ಅನ್ನಕ್ಲೆ ನಿದ್ರೆ ಆಯ್ತು ನಾನು ರಾಗೋದು ನಂಗೆ ಜೆತ್ತೇರ ಅಂದು ಸತೀಶ್ ಅನ್ನ ಬಸ್ ಆಯ್ತ ಎಕಡೆ ರಂಚದ ಪಣ್ಣಗೆ ಬರ್ಸ ಕಮ್ಮಿ ಅಂಡ ಜೋರು ಇಪ್ಪು ನಗಲಲ್ಲ ಒಂಚೂರು ಜೆತ್ತೇರ ತೋಜಿನ ಬೇಗ ಇನ್ನಿ ವಯ್ಯಡಂತ ಬಸ್ ಇಜ್ಜಂಡ ಅಂಚದು ಒಂಜಿ ರಂಗ ತೋದಿಲ್ಲ ಕದು ಬಿರ್ವಾಸ್ ಗೇಮರ್ಸ್ ಬೈದಿರ ದುಂಬಲ ಅರ್ಜಿರಥ ಮಾತರತಿ ಸಾರಥಿ ಚಿಂಚನ ಮಾರೆ ಅರ್ಜಿರಥ ಮಾತರಥ ಸಾರಥಿ ದಾದನ ಪಂಡೇರಾರು ಯಾರು ಲೈಕ್ ವೈದ್ಯ ನನಗೆ ಗೊತ್ತುಜ್ಜಿ ಬೈದ್ಯ ಬತ್ತಲ ಕುಂಡರ್ಲ ಏನು ತುಯ್ಲ ಕೊಂಡೆ ಚಾಂಡ ಸ್ವಾಗತ ರೇ ಗೊಂಜಿ ಲೈವ್ ಸ್ವಾಗತ ಲೈಕ್ ಜರ್ನ ಲೈಕ್ ಬರ್ಲಂಚೆ ಒನಸಾಂಡೆ ಅದಕ್ಕೆ ಪೂರಿ 200 ಬರ್ಸಂಡಿ ಎಲ್ಲ ಲೈಕ್ ಕೊಡ್ತಿದ್ದಾಡ ಲೈಕ್ ಕೊರ್ಲೆ ಬನ್ನಿ ಗೈಸ್ ಯಾರಿದ್ದೀರಾ ಏರ್ಲ ಇದ್ದೀರಾ ಡೇಜನ್ ಕಮೆಂಟ್ ಮಾಡಿ ಮಾತಾಡಿ ಬನ್ನಿ ಜನರೇ ಬನ್ನಿ ಮಾತಾಡಿ ಯಾರಿದ್ದೀರಾ ನೋಡುವ ಕಮೆಂಟ್ ಮಾಡಿ
ಅಲ್ಲ ಪೋಪೆ ಮಸ್ತ್ ದಿನ ಏರ್ಲ ಮನೆ ಪೂಜೆರು ಲೈವ್ ಮಲ್ತಜಿಂದ ಜನ ಬರ್ಪುಜೆ ಲೈವ್ ಮಲ್ತ ಒಂತು ಡೈಲಿ ಬರ್ಪೇರು ಸತೀಶ್ ಅನ್ನೆಲ್ಲ ಇಜ್ಜೇರು ಮರ ಪೋಯಿರಾನು ಅವ್ರನ್ನ ಟೆಟ್ಟಿಂಡಟ ಟೆಟ್ಟಿ ಮನಸ್ಸಾತು ಜನ ಬೇಗ ಇನ್ನು ಬರ್ತೀನಿ ಹ್ಞೂ ಕೆಡಿ ದೂರ ಬರ್ತುಂಡ ಬರ್ತುಂಡ ಆಗ್ತೈತ ಮುಂಚ ಲೈಫ್ ಹೆಂಡು ಮಲ್ತ ಮನಸ್ಸು ಮಲ್ಪಡಿ ಹೆಂಡು ಏನಾಲ್ಪು ಉಲ್ಲೆ ಪನ್ಲೆ ಬನಂದುಲ್ಲೇರು ಸತೀಶ್ ಅನ್ನೆ ಉಲ್ಲಾರ ಯಾನಿರ್ ಮನೆ ಪೂಜಾರತ್ತ ಅಂಚ ದಾದ ಅಂದು ಗೊತ್ತಾಪುಚ್ಚೆ ಕೆಪ್ಪು ಮುಪ್ಪ ಪುಂಡಿ ನನ್ನ ಪ್ರಾಯ ಅಂಡತ್ತ ಗಂಚನೆ ಅಪ್ನು ನನ್ನ ದಾದ ಪನ್ಪುನು ಪಲ್ಲೆ ಎಂಕುಲ ದಾದ ಜೋಕುಲ್ನ ಕುಕ್ಕು ಮುಗ್ಗಿಡೆ ಕುಕ್ಕು ಮುಗ್ಗಿಂಡಿಗೆ ಮುಗ್ಗಿದ ಕೋಲಾಲ್ ತೋಜ್ಜಿ ಬಕ ಮರಟ್ಟು ಗುಜ್ಜುಂಡೆ ಗುಜ್ಜು ಮುಗ್ಗಿನ ಪುಟ್ಟೆ ದಾದ ಮಲ್ಪೆ ಎಂದಕೇನೊಂದುಲ್ಲೆ ಅವಳ ಅಜ್ಜಿ ಪುಲ್ಲಿ ಗಲಾಟೆ ಗಲಾಟೆ ಗೊಬ್ಬುನ ಗೊಬ್ಬುನ ಪುರ ಒಂದು ಪುರ ಪುರ ಒಬ್ಳು ಪದಿತ್ತೆ ಉಳ್ಳಾಯಡಿ ಗೊಬ್ಬುನ ಪ್ರಯಾಣ ಆಯ್ ಮಂತ್ ಲೆಕ್ಕನೆ ಮಲ್ಪೋಡು ಹೀಗೆ ಪೂಜೆ ಒಂಜಿ ದಿನ ಅಂಗನವಾಡಿ ಪೋತೆ ಮುರಾಣಿ ನೀನು ಬರ್ಚುವಂತೆ ಐದು ಕೆಜ್ಜಿ ಮುರಾಣಿ ಬರ್ಸಾಗೆ ಕೋಡೆಲ ಬರ್ಸ ಐನಿಲ್ಲ ಬರ್ಸ ಒಬ್ಬ ಜಿಂದು ಮುರಾಣಿ ಅಂಜಿ ಪೋತೆ ಬರ್ಸ ಹತ್ತನ ರಜೆ ಬುಲಿಪಟ ಏನು ಬುಲಿಪೆ ಬುಲಿಪು ಅಂಗನವಾಡಿ ಒಂಜಿ ಆಪ್ ನಲ್ಪ ಕುಕ್ಕುದ ಆಂಡ್ ಗುಜ್ಜೆ ಉಂಡು ಲೇಟ್ ಉಂಡು ಪರಂದರೆಗ್ ಪನಂದುಲ್ಲೆ ಸತೀಶ್ ಅನ್ನೆ ಬೇಗ ಪರಂದಲೆ ನನ್ನ ಗುಜ್ಜೆನೆ ಮಾರಂಡವನ್ ಗುಜ್ಜೆ ಕುಕ್ಕು ಕರಂಗಳಕಾಯಿ ಅಂಚ ರೋಡ್ ಸೈಡ್ ಬರ ಮಾರ ದೀಪರತಿ ಮುರಣಿತನದ ಗುಜ್ಜೆ ಮೇಲ ಗುಜ್ಜೆ ಹಲಸು ಅವ ನಮ್ಮನ್ನು ಮುಳು ಕಾರಡಂದ ಕಡಿಮೆ ಅಂಡವಾಯ್ತು ಐಟಮ್ ಪೂರ ಗುಜ್ಜೆದ ದುಮ್ಮೆ ಮನ್ಪೆರಡ ನಮಕ್ಲು ಅಂತ ದಿತ್ತಲ್ಲಿ ಅಂದು ನಮಕ್ಲು ದಿತ್ತುಂಡು ನಮ್ಮೆಲ್ಲ ದಿತ್ತುಂಡು ಗುಜ್ಜೆ ಸತೀಶ್ ಅನ್ನ ಎಲ್ಲ ಕುಕ್ಕಿತ್ತಂಡು ಸತೀಶ್ ಅನ್ನ ಎಲ್ಲ ಕುಕ್ಕಿತ್ತುಂಡು ನಮ್ಮೆಲ್ಲ ಗುಜ್ಜೆ ಇತ್ತುಂಡು ಎನ್ನ ಅಕ್ಕನ ಮಗೆಲ ಅಂಚನೆ ಒಂಜಿ ದಿನ ಪೋಯೆ ಶಾಲೆಗೆ ಪೋಯಿ ವರ್ಷ ಒಂಜೆ ದಿನ ಪೋಯಿನೆ ಅಕ್ಕನ ಮಗಕ್ಕೆ ಏತ ವರ್ಷ ಅಂಡಿ ಬೋಡೆ ಗುಜ್ಜೆ ಬನೊಂದುಲ್ಲೆ ಗುಜ್ಜೆ ಮೂಲೊಂಡಿ ಗುಜ್ಜೆಗೆ ಬರ ಗಲೀಜು ರಾಸಿ ಗುಜ್ಜೆ ಉಂಡು ಇನ್ನು ಅಕ್ಕನ ಬಾಲಗೆ ಏತ ವರ್ಷ ಅಂಡ್ರಿ ಮೂಜಿ ನಾಲು ಐನು ಮರಟುಂಡು ಗುಜ್ಜೆ ಐನು ಮರಟುಂಡು ಗೆಲ್ಲ ಗುಜ್ಜೆ ಯಾ ಲೆಕ್ಕ ಏನಂಜಿ ಫೇವರೇಟ್ ಉಂಡು ಆಯ್ನತ ಆಜಿ ಆಜಿ ಐಟ ಗುಜ್ಜಂಜಿ ಕೊಯ್ದಿ ಓಡ್ಬೇಕ ಆಜಿ ವರ್ಷ ಅಂಡಿಗೆ ಅಕ್ಕನ ಬಾಲೆಗ್ ಅಂದೆ ಚಂದನ ಒಂಜಿನೇ ಪಾಡಲ್ಲತ್ತೆ ಎಲ್ಲ ನೆಡ್ಮಂಟೆ ಲಕ್ಕು ಬಾಯ್ 10 ಗಂಟೆ ಲಕ್ಕು ನೆಡ್ಡೆ ನೆಡ್ಮಂಟೆ ಅಕ್ಕಿ ಸತೀಶ್ ಅನ್ನೆಲ್ಲ ಎಡ್ಮಂಟೆ ಲಕ್ಕು ನಾನು ಜತೋನು ನಾನು ಇರ್ಲ ಎಡ್ಮಂಟೆಗೆ ಲಕ್ಕಲೇವೆ ಎಡ್ಮಂಟೆಗೆ help bagaimana ఇంకార్ల వేన్ని ఎడమాంటకి దాని మగ దాదా అల్పుని ఎంచుతో నంచి బర్సల అర్పుండತ್ತೆ ಇರೆ ಕಣ ಕಟ್ಟದು ಎಲ್ಲ ಕಾಂಡೆ ವರ್ಷ ಅರ್ಪುಂಡು ಬತ್ತು ಜಿನ್ನಲ್ ಮಗ ದಾದ ಅಲ್ಪು ಜತೋ ಇರ್ಲ ಎಡಮಾಂಟೆಗೆ ಲೆಕ್ಕಲೆ ನಮ್ಮ ಒಟ್ಟಿಗೆ ಲೆಕ್ಕ
ಇದು ಮುಲ್ತು ಕೋಲ ಲಕ್ಕೇರ ಅಂದ್ರೆ ಏನು ಮಂಟೆ ಅಂದ್ರೆ ಪಾಪ ಆರೆ ಬೇಲೆ ಇಪ್ಪು ನೀರು ಬೇಲೆ ಇಪ್ಪು ತಿಂಚ ಬೇಗ ಲಕ್ಕದ ಲಾಂಬು ಬೆಜ್ಜರಕ್ಕೆ ಪೋಲೆ ಎಡ್ಡೆ ರೇಟ್ ಉಂಟು ಲಾಂಬು ಬೋಡೆ ಲಾಂಬು ಹೆಜ್ಜೆ ಕಲ್ಲ ಲಾಂಬು ಗಂಡ ರೇಟ್ ಉಂಡಿ ಪಂಡ ಪೋಲಿ ಕಾರ್ಲಾಡು 1,000 ರೂಪಾಯಿ ಇಪ್ಪುಂಡು ಮಾರ ಕೆಜಿಗೆ ಕಲ್ಲ ಲಾಂಬು ಈರ್ನವ್ರು ಉಂಡೆ ಕಲ್ಲ ಲಾಂಬು ಉಂಡ ಅಲ್ಪ ಅಂಚನೆ ಬತ್ತುಂಡ ಅವನ್ ಬಂಗಾಲ್ ಉಂಡಾತಿ ಮರಣ ಡಿಪ್ಪುಡಂದು ಕಾಡ ಸೈಡನ್ನು ಜಾಸ್ತಿ ಇತ್ತು ಯಾನ್ ಆಜಿ ಗಂಟೆಗೆ ಲಕ್ಕುನು ಬೇಲೆ ಹೆಜ್ಜೆ ಅಂಡಲ್ಲ ಎಲ್ಲಂಜಿ ಎಡ್ಮಂಟೆ ಲಕ್ಕಲೆ ಎನ್ನೊಟ್ಟಿಗೆ ಹಿರಿಯ ಪಂಡ್ಲಾಜಿ ಎಮರ್ಜೆನ್ಸಿ ನಾಜಿ ಗಂಟೆ ಇಜ್ಜಿಂದ ಮಾಮೂಲಿ ಚಾನ್ಲ ಆಜಿ ಗಂಟೆ ಲಕ್ಕುವೆ ಅಂದು ಬಾರಿ ಕಮ್ಮಿ ಆಜರೆ ಏಳು ಏಳರೆ ಎಲ್ಲ ಎಡ್ಮಂಟೆಗೆ ಕಲ್ಲ ಲಾಂಬು ಇಪ್ಪುಂಡು ಅಲ್ಪ ಏನ್ ಪೋತುಜಿ ತೂವರೆಗೆ ಅದೇನಲ್ಪ ಗುಡ್ಡೆಡ್ ಪೂರ ಇಪ್ಪುಜ ಪಂಡ ಈ ಸರ್ತಿ ತೆಡಿಲ್ ಪೂರ ಆತಿತ್ತು ಜಾತ ಕಲ್ಲಲಾಂಬ ಗೆಡ್ಡೆ ರೇಟ್ ಉಂಡಿ ಕಾರ್ಲಾಡ್ ಗೆತ್ತೊನ್ ಬೇರೆ 1,000 ರೂಪಾಯಿ ಉಂಟು ಕೆಜಿಗೆ 1,200 ಜಾಸ್ತಿ ಇಪ್ಪುಂಡು ಒಂಜರೆ ಕೆಂಚ ಪುರಿ ಒಂಜನ್ ಟೈಮ್ ಕಲ್ಲಲಾಂಬ ಇತ್ತಿನ ಪನ್ಲೆ ಬರ್ಕಂಚಿ ಬಲ ಅಮ್ಮ 2 ಗಂಟೆಗೆ ಲಕ್ಕದ ಚಾ ಮಲ್ಪೇರು ಹೊರ 2 ಗಂಟೆಗೆ ಲಕ್ಕದ ದಾಯ್ 2 ಗಂಟೆ ಲಕ್ಕೊನಿ ಆತು ಬೇಗ 2 ಗಂಟೆ ಲಕ್ಕದ ಅದು ಅಲ್ಪೇರು ಆತು ಬೇಗ 2 ಗಂಟೆಗೆ 2 ಗಂಟೆಗೆ ಅರೆ ಅವರು ನಿದ್ರೆ ಇರ್ಪುಜ ಕೆಲವು ಜನಕ್ಕೆ ನಿದ್ರೆ ಬರ್ಪುಜತೆ ಲಕ್ಕ ಚಾ ಬರ್ತೇನೆ ಕೂಡ ಜೆಪ್ಪು ಚಾ ಬರ್ದು ಕೂಡ ಜೆಪ್ಪೇರಾ ಓ ಅಂಚ ಆರು ಕಾಂಡೆ ಹಣ್ಣಂದು ಲಕ್ಕುನತೆ ಮಕ್ಕೇರು ಪನ್ಪರ್ 2 ಗಂಟೆ ಜೆಪ್ಪುಲೆ ಪಾಪ ಮಾರಶ ಅವರೆ ಗೊತ್ತಾಪ್ ಜತ ಅಂಚ ಲಕ್ಕು ಬೇರು ಬೇಲೆ ಪೊಡೆ ಅಂಚ ಗಂಟೆ 2 ಗಂಟೆ అని చెప్పులేని పనిపరేరు అంచ దాదా అనుకున్నది అన్నీ వెళ్ళారు వెళ్ళాడు ಗಡಿಯಾರ ಹಾಳಾತು ನಂಚ ಗೊತ್ತಾಪು ಜಾರೆಗ್ ಓ ಅಂಚನಾ ಅವೇ ಗಡಿಯಾರ ಇಜ್ಜಿಂದ ಬಾರಿ ಬಂಗನೆ ಮಾರೆ ಟೈಮ್ ಗೊತ್ತಾಪು ಜತ ಎಂಕ್ಲೆ ಗಂಟಲ ಮೊಬೈಲ್ ಪೂರ ಉಂಡೆ ಅಂಚ ಗೊತ್ತಾಪು ಅಗ್ಲೆಗ್ ಇಂಚ ಗೊತ್ತಾಪುಜಿ ಗಡಿಯಾರ ಇತ್ತನ ಮಾತ್ರ ಕೋರಿಜ್ಜಡ ಅದೇ ಮುಟ್ಟ ಕೋರಿತ್ನ ಕೋರಿ ಕ್ಲಿಪ್ ಬತ್ತಿ ಬಾ ಕೋರಿತ್ತಂಡ 5 ಗಂಟೆ ಕ್ಲಿಪ್ ಉಂಡತ್ತೆ ಕರೆಕ್ಟ್ 5:30 ಗಂಟೆ ಕ್ಲಿಪ್ ಉಂಟು ಕೋರಿ
ಬಿರುವ ಸರ್ ಪನೊಂದುಲ್ಲೆರ್ ಪ್ರಕೃತಿಡ್ ಪಕ್ಕಿ ಮೊಂಟೆ ಪಾಂತೆ ಬುಲಿ ಪಕ್ಕಿ ಮುಟ್ಟೆ ಪಾಂತೆ ಬುಲಿಪುಂಡು ಅವೇ ಮ್ಯೂಸಿಕ್ ಅವೇ ತನ್ನ ಆಡೋಟು ಕಂಡನೆ ಬುಡೆ ದಿನ ಮೋಕೆದ ಪಾತೆರ ಪನೊಂದುಲ್ಲೆರ್. ಓಕೆ ಓಕೆ ಅನ್ನೆ ಉಲ್ಲೆ ಇಲ್ಲಡ್ ಕಾರ್ ಉಂತುಜಿ ನೆಲಟ್ ಶನಿವಾರ ಆತ ಓ ದೇರೆ ಓ ಇನ್ನು ಶನಿವಾರ ಸಂಬಲ್ಲತ್ತೆ ಅಂಚ ಕಾರ್ ಉಂತು ಜತೆ ಅಂಚುಂಚು ಬೋಂದು ಕಾದು ಅಂಚ ಲೈಕ್ ಡನ್ ಪನೊಂದುಲ್ಲೆರ್. ಓಕೆ ಓಕೆ ಥ್ಯಾಂಕ್ ಯು ಲೈಕ್ ಕೊರ್ನೆಕ್ ಒನಸಂಡೆ ದಾದಾ ಸ್ಪೆಷಲ್ ಇರೆಗ್ ಗೇಮರ್ಸ್ ಬಿರ್ವಾಸ್ ಗೇಮರ್ಸ್ ದಾದಾ ಸ್ಪೆಷಲ್ ದಿನಾಲ ಅಂಚನೆ. ಸೆವೆನ್ ಲೈಕ್ ಮೂಲ ಆಜಿ ಲೈಕ್ ಸತೀಶ್ ಅನ್ನ ಸ್ಪೆಷಲ್ ಕೋರಿ ಸುಕ್ಕ ಪನೊಂದುಲ್ಲೆರ್ ಬಿರ್ವಾಸ್ ಅಂದೆ ಕೋಳಿ ಸುಕ್ಕ ಶನಿವಾರ ಆಜಿ ಲೈಕ್ ಸತೀಶ್ ಅನ್ನ ಮೂಜಿ ಜನ ಹಿಡಿಡುಲ್ಲೇರು ಇರೆಗ್ ದಾದೆ ಸ್ಪೆಷಲ್ ಎಂಕ್ಲೆಗ್ ಬಸ್ಸಾದ ಎಲ್ಲ ಬೊಕ ಮೀನ್ ಫ್ರೈ ಬಸಾಲೆ ಬೊಕ್ಕ ಬಂಗುಡೆ ಫ್ರೈ ಇತ್ತುಂಡು. ಬಸಾಲೆ ಬೊಕ್ಕ ಬಂಗುಡೆ ಫ್ರೈ. ಅಂದೆ ಸೂಪರ್ ಪನೊಂದುಲ್ಲೆರ್. ಓಕೆ ಥ್ಯಾಂಕ್ ಯು. ಸತೀಶ ನಾವು ಕಾರು ನೀರು ಉಂತಲೇ ಉಂತು ಜಿಂಡ ಪಾಪಯ್ಯ ನೀರು ನೆರಡಿ ನೋಡಿದೆ ಒಂದು ಬರ್ಬು ನೀರು ಡ್ರೈವರ್ ಇಪ್ಪನಾಗ ಆರ್ದೆ ಕಾರ್ ಅಂತ ಅವರು ಓಕೆ ನನ್ನ ಲೈವ್ ಎಂಡ್ ಮಲ್ಪೇನ್ ಈತ್ ಬರ್ತು ಲೈವ್ ಬತ್ ಸಪೋರ್ಟ್ ಮಲ್ತನಗ್ಲಿಗೆ ಮಾತ್ರೆಗ್ಲ ಮಸ್ತ್ ಥ್ಯಾಂಕ್ಸ್. ಲೈವ್ ಬರ್ತೀನಿ ಮತ್ತೆ ಬಿನ್ನೇರಿಗ್ಲ ಸಪೋರ್ಟ್ ಮಲ್ತಿನಾಗ್ಲಿ ತುಂಬ ಧನ್ಯವಾದ. ಓಕೆ ಎಲ್ಲ ತಿಕ್ಕಾಗ ನೆಟ್ವರ್ಕ್ ಎಲ್ಲ ಲೈವ್ ಮಲ್ಪ ತೇಳಿಲು ಬರೀತಿನ ಎಲ್ಲ ಲೈವ್ ಮಲ್ಪರ ಪೂಜದೆ ಇಂಚೆ ನೆಟ್ವರ್ಕ್ ಇತ್ತಂಡ ಲೈವ್ ಮಲ್ಪ ಎಲ್ಲ ಬತ್ತಿನ ಬಿನ್ನೇರೆ ಪೂರೆ ಥ್ಯಾಂಕ್ ಯು ಸಪೋರ್ಟ್ ಮಲ್ತಿನ. ಓಕೆ ಬಾಯ್ ಗುಡ್ ನೈಟ್ ಅಣ್ಣ ಅಕ್ಕ ಅಕ್ಲ ರಡ್ಡು ಉನ್ಪೆ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಓಕೆ ಓಕೆ ರಡ್ಡು ಉನ್ಲೆ ಯಾನ್ಲ ರಡ್ಡು ಉನ್ಪೆ ಬೊಕ ಎಲ್ಲ ಎಡ್ ಮಂಟೆಗೆ ಲಕ್ಕಗ ಸತೀಶ್ ಅನ್ನವೇ. ಓಕೆ ಬಾಯ್ ಮಾತೆರೆಗ್ಲ ಗುಡ್ ನೈಟ್ ಬತ್ತೆರ ಅಂದ್ರೆ